ಮದ್ಮೆ ಪೋಪುನ ಏಕೈಕ ವ್ಯಕ್ತಿ ಯಾನೇ ನಾನು. ಬರ್ಬಾ. ಹಾಯ್, ಹಲೋ, ನಮಸ್ಕಾರ. ಮತ್ತೆ ಎಂಜಲ್ ಮತ್ತೆ ಸಖತ್ತದ್ದುಲ್ಲೆ. ಓಕೆ, ಪಂಡ ಮೇನ್ ಮೇನ್ ಅದು ಒಂಜಿ ವೀಡಿಯೋ ಮಲ್ಪ ಟ್ರೈ ಮಲ್ಪ. ಈ ನಮ್ಮ ನಾರಾಯಣರ ಮದ್ಮೆ ಬ್ಯಾಗ್ದು ನಿಗುಲು ಏನಂದ ಏನೊಂದು ಪಾರ. ಸೊ ಇತ್ತೆ ಒಂಜಿ ನಾನಿ ನಡೆ ಪೋಪೆ. ವೀಡಿಯೋ ಮ್ಯಾಕ್ಸಿಮಮ್ ಮಲ್ಪ ಟ್ರೈ ಮಲ್ಪೆ. ವೀಡಿಯೋ ಒಂಚೂರು ಪ್ರಾಬ್ಲಮ್ ಏನೋ ಬಂದಾಗ ಗೋಪ್ರೋ ಕ್ಯಾಮರಾ ಇತ್ತಿನಾಗಲೇ ಗೊತ್ತುಪ್ಪು. ಬಟ್ ಎಂಕಿತ್ತೆ ರೀಸೆಂಟ್ ಅದು ಗೊತ್ತಾಯ್ತು. ಗೋಪ್ರೋ ಯೂಸ್ ಮಲ್ಪ ಅಂದ್ ಎತ್ತುಂಡ ಬ್ಯಾಟ್ರಿ ಡ್ರೈ ಆದಿತ್ತುಂಡ ಆ ವೀಡಿಯೋ ಪಂಡ ಜಾಸ್ತಿ ದೆಪ್ಪರೆ ಆಪುಜಿ. ಒಂಜ ಪವರ್ ಬ್ಯಾಂಕ್ ಕನೆಕ್ಟ್ ಮಲ್ಪೊಡಿಚಿನ ಕುಡೊಂಜಿ ನೀವು ಬ್ಯಾಟ್ರಿ ಪಾಡೋಡು. May be main main video ಬರುಂದೇನೊಂದುಲ್ಲೆ. ಸೊ ವೀಡಿಯೋ ಲಾಸ್ಟ್ ಬಿಟ್ಟದುಲ್ಲೆ ಪೊಯ್ ನಾನು ನಾನು ಇಲ್ಲ ಪೋತುಕ. ದೇವರ ದಯಟ್ ಇತ್ತೆ ಸದ್ಯದಾಲ ಆತುಜಿ. ಓಕೆ, ಮೂಲು ಗಾಡಿಗೆ ಮಾತ ಹೂ ಬಾಡೊಂದುಲ್ಲೆ. ಹೂ ಅತ್ತು ಇತ್ತೆ ಪೂತ ಉಂದು ಪೋತುಂಡು ಪಂಡ ಇತ್ತೇನ ಕಲ್ಲರ್ ಪೇಪರ್ ಅವು ಬಾಡ್ನು. ಸೊ ಪಾಡ್ರೆ ನಮ್ಮೊಟ್ಟಿಗೆ ಮುಖ್ಯವಾಯಿನ ವ್ಯಕ್ತಿಲೇರು ಬನ್ನಾಗ ನಮ್ಮ ಡಿ ಎಲ್ ರವಿ ಅನ್ನೆ ಬೊಕ್ಕ ಶೋಧನ್ ಕುಮಾರ್ ಶೆಟ್ರು ಲೇರು. ಏನೇ ಪ್ರಧಾನ ಬರ್ಚಿ ನಾನು ಇರ್ನ ಮದ್ಮೆ ಬರ್ಚಾ. ಲಕ್ಷ್ಮೀ ಸರ್, ಒಂಜಿ ಹೆವಿ ಲೋಡ್ ಬಾರ್ದಲ್ ಕನ್ನಡಿ ಬುಲ್ದು ಬಡಿ. ಏರು? ಲಕ್ಷ್ಮೀ. ಏನಕ್ಕೆ? ನಾರಾಯಣ ಅಂಜನ ಇಜ್ಜ ನಾ ಮಿತ್ತಿರ್ದು ಬರ್ಪುಂಡು. ಗಂಟೆ ಬತ್ತಿ. ಒಂದ್ ಸೈಡ್ಗ. ರಿವರ್ಸ್ ಬರೋದು ಶಿಸ್ತು ಎತ್ತ ಮುಲ್ಪ ದೀನ್. ಯಾ ಬಂದೆ ನಿಕ್ ಬಾದಾಮ್ ಆ ಮುಲ್ಲ ಬಾದಾಮ್. ಗೈಸ್, ಫೈನಲಿ ನಾರಾಯಣರ ಮದ್ವೆ ಬಿದಾಡಿಯ. ಮೇನ್ ಮೇನ್ ವಿಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ. ನಮ್ಮ ಬಂಡ ಬಸ್ ಬತ್ತಜ ಲಕ್ಷ್ಮೀ ಸೇರಿನ ಗಾಡ್ ಬರ್ತಾ ದ್ಯಾಪನ್ನಾಗ ಬೊಕ್ಕಂತೆ ಬೇಗ ಬರ್ರೆ ಉಂಟು. ಐಕೋಸ್ಕರ ಇದನ್ನ ಬಸ್ ಬೈದಲ್ಲಿ ಬೊಕ್ಕ ಬಸ್ ರಶ್ ಉಂಟು. ಅಂಚ ಗಾಡಿ ಬರ್ತೀನಿ. ಪೊಯ್ ಪೊಯ್ ಪೊಯ್. ನಾನು ರೆಡಿ ಮಲ್ಪನೆ ಗಣ ಕಾಮತ್. ವೈಟ್ ವಾಶ್ ಅಂತ. ಪೈಂಟ್ ಕೊರ್ಪುನ ಆಫೀಸ್ ಗಾಡಿ ಬರ್ತೀನಿ. ಟೋಸ್ಕರ ಅಂತ ಬೇಗ ಬರ್ತಾ ನೀಕುನಾಗಲ್ಲ ಗಾಡಿ ನನ ಬರೋಡು ಬಸ್ಸು ಮೂಲೇನ. ನಾನು ಯಾವ ಬಂದು ಅವನಲ್ಲೇ ರುಲೇ ಇಲ್ಲೇ. ಪಗ ನೀರಿನ ಮದ್ಮೆ ದಿನ ಎಂಚ ಮತ್ತೆ ಏನೊಂದು ಓ ನಾರಾಯಣ, ಎಂಚ ಏನೊಂದು ಮದ್ಮೆ ದಿನ? ಭಾರಿ ಖುಷಿ ಆಗ್ತದೆ. ಕೊಡಿಗೆ. ಅಡುಗೆ ಸಂತೋಷ. ನರ್ವಸ್ ಆಪಣ ಒಂಚೂರು. ಮತ್ತೆ ನಾನು ಅರೆ ಹೊಸಜ್ಜಿರ್ ಇರೇ ನೀ ನಾಡ್ನು. ಏನ್ ಮುಂಡಾಸ್ ಕಟ ನೋಡಿ ಭಯ ಮುಟ್ಟ ಭಯ ಮುಟ್ಟ ಕಟ ನೋಡಿ ಮುಂಡಾಸ್ ನುಂಗುನ ಸಮ ಬತ್ತಂಡಿ ಬಸ್ ಬೈದ್ರು ಮೂಲೆ. ಓ ಏನೋಡ. ಅರೆ ಊಟನಾ ಇದೇನು ನಿಕಲೊಟ್ಟು ಬೈದ ಎಂಚೆಂಚಿ ಪ್ರತಿಭೆ ಗೊತ್ತ ಉಲ್ಲ. ಪಾಡಲಿ ಪಾಡಲಿ ತೊಂದರೆ ಆಯ್ತು. ಅಮ್ಮಕ್ಕ ಒಲ್ಲೇರಿ ಇರ ಪುಲ್ಲಿ ಒಲ್ಲೇರಿ. ಬೊಡೆ ಬೋಯರ ಒರಿನ ತೋಜಿ ಅಲ್ಪ ಇತ್ತಿನ ಬೊಡೆ ಬೋಯರ ಇರ. ಬಲೆ ಜ್ಯೂಸ್ ಮಾರ್ರಿ ಸ್ವರೂಪ ಹೇಗೆ ಕಾಟ ಹೋಗ್ತೀನಿ ನಾನು. ಅವಳುಂಡು ಜ್ಯೂಸ್ ಉಂಡು ಅವಳು. ಅರೆ ಸುರೇಶ್ ಕೆಸೆ ಅದೇ ಬರ್ತೀನಿ. ಜ್ಯೂಸ್ ಬರ್ರಿ. ಮಲ್ಲ ಸಬ್ಸ್ಕ್ರೈಬರ್ ಮೇರೆ. मेरे ಸಬ್ಸ್ಕ್ರೈಬ್ ಕೊರ್ಲೆ, ಲೈಕ್ ಕೊರ್ಲೆ. ಮೊದಲು ಇದೊಂದು ಬೈದೇಳಿ ನಿನ್ನ ಕ್ಲಾಸ್ ತಗಲಿ ಮತ್ತ. ಬೈದೇಲಿ. ಪ್ರಶಾಂತ್ ಇರುವಲ್ಲಿ. ನಾನು ರೌಲು ರೀ ಮೂಲಿಯರೇ ನಾಡು ಏನೇ ನಾರಾಯಣ ಇಡಲಿ ನಾನು ಕೂರುಂದ ಎಂತ ಖುಷಿ ಕೂಡ್ನಾಡು ಕುಮಾರ. ಅರೆ birthday boy, happy birthday. Birthday ಕೊಡ್ತಾಲ ಉಂಡುಗೆನ? ಬೈಯಾಡು ಬೈಯಾಡು. ಭಯಾಡ ಈದಲಜ್ಜ ನಮ್ಮೊಟ್ಟಿಗೆ ಸೋದನ್ ಕುಮಾರ್ ಶೆಟ್ಟರ್ ಉಲ್ಲೇರು. ಈ ಜನ ನಾಡ್ದು ನಾಡ್ದು ಸಾಕಾಡು ಮಾರೆ. ದೂರ ದೂರ ಹೋಗ್ತೀನಿ ಯಾಕಂದ್ರೆ ವೈದ್ಯನಾರು ರಾಮ್ಪೀರ್. ನಮಸ್ತೆ, welcome to Narayana ಮದ್ರಿಂಗಿ ಮದ್ಮೆ. ಓಕೆ ಓಕೆ, thank you. ನಿಚಿದರ್ ಫೈನಲಿ ನಮ್ಮ ನಾನಿ is ready. ಅಯ್ಯೋ, ಹೆವಿ ಪಿಸ್ತೂಲ್ ಕೊಡು ಮೇಡಮ್. ಹೋಯ್ನ ತೀರ ಲಾಯರ್ ತೋಜೊಂದು. போடா. ಹೋಗ ಇಲ್ಲಿರು. ನಮ್ಮ ಒಂಜಿ ಗಣ್ಯ ವ್ಯಕ್ತಿ ಏನಂಚಿತ್ ಬಿ ಎಸ್ ಕೆದ ಕಂಡು ಬೈದೇರು ನಮ್ಮೊಟ್ಟಿಗೂ. ಅರೆ ಕಂಡು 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 ಇಡಲೆ. ಕಂಡು ಆದ ಕಂಡು ಕಂಡು ಕುಲ್ಲಾಡು ಕಂಡು ಕಂಡು ಗೋಜಿ. ಕಂಡು ಕಂಡು ನೀ ಕಂಡು ಬಲ ಕುಲ್ಲಿಯಾ ಕುಲ್ಲಿ ಕುಲ್ಲಿ ಕಂಡು ಸರ್ ಕುಲ್ಲಿ ಎಂಜ ನಿರ್ನ ಜರ್ನಿ ಎಂಚ? ಹಾಂ, ತೊಂದರೆ ಇದೆಯಾ? ತೊಂದರೆ. ಸಾಕು ಮನೆ ಅಣ್ಣ. ಬೈಕ್. ಚಾ ತಿಂಡಾರಾ? ಚಾ ತಿಂಡಿ ಮಲ್ತಾರಾ? ನನ್ನ ನನ್ನ ಮೆರ್ನ ಬಂದ ಮತ್ತೆ ಸಹಕಾರ ಮಲ್ಕೊಂಡು ಅಪ್ಪುಸಿಟ್ರಾ? ಅಪ್ಪುಸಿಟ್ರು. ಕಣ್ಣು ತಾನು ಕೊಟ್ರೆ ಕೊಟ್ರಿಯಾ? ಅರೆ ಅಂಬಕ್ಕ. ಹೇಳ ಬರಿ ಬನ್ನಿ. తీయరా ಕಾರ್ తీಯರಾ? ವಿಶೇಷ ಮಾತ? ವಿಶೇಷ ದಾಲಜಿ ಪುರುಡಾಲ ನಿಗಲ್ಲಾನೆ. ಎಂಗಲ ದಾಲೇಜಿ. ಬರ ಬರ. ಮಗ ಏಕು ಜವಡೆ. ನಿಗೆ ನಾನು ಎಂಟು. ಎಕಲೆಕಲೆ ಏಳು ಕರಿ ಸ್ವಲ್ಪ ಮಾತದು. ಅದು ಏತ್ ಮತ್ತೆ ಆರೆ ಉಂಡಾನ ನಿಗದೆಗ್. ಅದೇ ಎಕಲೆಕಲೆ ಏಳು ಕರಿ ಸ್ವಲ್ಪ ಮಾತದು ಪೂಜಾಲ್ ಮಾತ ಬೋಲ್ದಾರ. ಓಕೆ, ಲೈನ್ ಕಮ್ಮಿ ಆಡು, ಲೈನ್ ಲೈನ್ ಕಮ್ಮಿ ಆಡು. ಮನಸ್ಸು ಚಾಲತ್ತದೆ ಮನಸ್ಸು ಸುರುಕು ರಡ ಡುಂಕು ಬರ್ತಾನೆ ನಮ್ಮಲ್ಲಿ ಬೇರೆ ಅಲ್ವಾ ಸುರುಕು ರಡ ಡುಂಕ. ಯಾನೆ ಬೇಡ. ನಮ್ಮ ಹೇಳಿದ ಕಾರ್ಯಕ್ರಮವು ಅಶ್ವಥ್ ಉಚ್ ಇವರು ಆಗಮಿಸಿದ್ದಾರೆ. ಒಲಿ ಆಯ್ತಾ ಮೇಲೆ ಒಲಿಯ ಇದು ಒಂಜಿ ಮದ್ಮೆಗೆ ಮೂಲ ಕಾರಣಕರ್ತರ ಏನಂಚಿತ್ತ ವೀರೇಂದ್ರ ಅಣ್ಣೆ ಬೈದೆ. ನಮಸ್ತೆ. ನಮಸ್ತೆ. ಏ, ಎಂತ ನೀನು ಜ್ವರ ಮತ್ತೆ ಕಮ್ಮಿ ಆದ? ಅರೆ ಗ್ಲುಕೋಸ್ ಒಂದು ಬರ್ತೀನಿ ಬೈಕ್ ಬಂದಾಗ. ಕೊರತೆ ಬರ್ತದೆ. ಮಾದೇಶ ಅಮೃತ ಬಿಂದು. ಅವು ಏನು ಇಟ್ಟ ಏನಕ್ಕ ಮಧು ಮಧು ಅಲ್ಲಿ ಮಧು ಇನ್ಸ್ಟಾಗ್ರಾಮ್ ಅರ್ನ ಬುಧಾರ ಚೇಂಜ್ ಆತಾರತ್ತ ಮಾದೇಶ ಮಾದೇಶ. ವನಸ್ ಚಾಲ ಆತದ ಮೇಲೆ ಬೇಡ ಸ್ವಲ್ಪ ರಡ ಡುನ್ಕ ವೀಡಿಯೋ ನಾನೊಂದು ರೊಟೇಟ್ ಆಗ್ತದೆ ಯಾಕಡೆ ಇಂಚ ಅಲ್ಪ ಇದ್ದಾರೆ. ಅದೇ ನಾ ಸೀದಾ ವನಸಗೆ ನಾವ ಆ ವೆಸ್ಟರ್ ಬೆಡಿ ಬರುಗ. ಬೆಲಿ ಈರು. ಆ, ಅರೆ ಹೌದಾ ಆನೆ ಈರು ವನಸು ಈರಾವಳಿ ಬಾರ ಎಗಲ್ ಹಿಡಿದು ವನಸು ಮಲ್ತಿನ. ಓ ಮೈ ಗಾಡ್, ಮುಲ್ಲೆಲ್ಲ ಕುಂದು ಮತ್ತೆ ವನಸು ಮಲ್ತೊಂಡ್ರಲ್ಲಿ ನಮ್ಮ ಬೈದಿನ ಎಂಟ್ರೆನ್ಸ್ ಸಮಯ ಜಾಮ್ ಅಲ್ಲ ಸುರು ಐಸ್ ಕ್ರೀಮ್ ತಿನ್ಕ ನಾನು. ಊಟದ ಸಮಯ. Welcome welcome. ಬೆಲೆ ಬೆಲೆ ಬಲ್ತಿದ್ದೆ ಆ ಕ್ಯಾಮರಾ ಬರ್ತಾರೆ ಬಲ್ಪುಣದ ಕಂಡು ಏನು ಇಲ್ಲ ಏನಪ್ಪ ರಾಂಪನ ಇಲ್ಲ ರಾಂಪನ ಸೀಕ್ರೆಟ್ ಉಂಟು ಕದೇ. ಕಂಡು ಕಂಡು ಏತಲ್ಲ ಐಸ್ ಕ್ರೀಮ್ ತಿಂದ ಐಸ್ ಕ್ರೀಮ್. ಅಲ್ಲ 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 ಏನೇ ಕಂಡು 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 ಬೆಚ್ಚಾಯಿನ ಕಂಡು ರ್ಯಾಶ್ ಆಯಿ ಕಂಡು ಕಂಡು ರ್ಯಾಶ್ ಆವಚ್ಚಿ ಜನ ಸಮಾಧಾನ ಪಾಪದೇ ಒಂಜಿ ತೀಯಂಡೆ. ರಡ್ಸಲ ಐಸ್ ಕ್ರೀಮ್ ಉಂಡು ರಡ್ಸಲ ಒಣಸ್ ಮಾಡಿ ಹಿರಿಯ ಸ್ಥಳ ಉಂಡಾರೆ ಯಾರು ಮರಣ. ಭಯಂಕರ ಒಂದು ವಿಡಿಯೋ ಐತೆ. ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬೇಕು. ನಮ್ಮ ಗೋಪುರದ ಚಾರ್ಜ್ ಖಾಲಿ. ನಾನು ನೆಕ್ಸ್ಟ್ ವಿಡಿಯೋ. ಬಾಯ್ ಬಾಯ್ palm. Tata bye bye from ನಾರಾಯಣನ ಮದ್ಮೆ. ಏ, ನಿನ್ನ ಬಗ್ಗೆ ಎನ್ನ ಕೂಲಿ ಸೇಮಿಯಾ ಅಲ್ಲ? ಏ ಅಣ್ಣ, ಅರೇಂಜ್ ಬೋಲಾರ ಲಂಚ ಕೂಲಿ ತಿನ್ನಟ್ಟು ಇಟ್ಟ ನಮ್ಮಲ್ಲಿ ಇಟ್ಟ ಬದಲ. ನಮ್ಮೊಟ್ಟು ಗುಲ್ಲೇರಿ ನಮ್ಮ ಮಿಟ್ಟ ಹಸನ್ನೇರಿ ಅರೆ ಭದ್ರವಾದಿರತ್ತ ಯಾರು ఒక ವಿಶೇಷ ಮತ. ಒಂದು ನಮ್ಮ ಧರ್ಮಪತ್ನಿ. ಧರ್ಮಪತ್ನಿ ಸತ್ಸನ ಪುದರ್ ಪೂಜಾರಿ ತ್ರಿವೇಣಿ ತ್ರಿವೇಣಿ ತ್ರಿವೇಣಿ. ತಿನ್ಲೆ ತಿನ್ಲೆ. ಅಂದ ಮೊಬೈಲ್. ತಿನ್ಲಿ, ಪೂರಿ ತಿನ್ಲಿ. ఒక ಪೂರಿ ಚಪ್ಪೆ ಹಾಪಣ. ಲಕ್ಷ್ಮೀ ಸೆ ಮರಾಡಿ ಕಾಂತಾರ ಪಿಕ್ಚರ್ದು ಇಲ್ಲ ಕಲ್ಕೋದಿಲ್ಲ ಓ. ಅಂದು ಮಾರೆ ಬಾಂಗ್ ಕೊಡ್ಪಿ ಮಾರೆ ನಾಯಿ. ಆಣೆ ವಡಸಾಂಡೆ ಕರ್ನಾಡ ವಡಸು ಕರ್ನ ಖಾಲಿ ಆಡಿಯೋ ಇಜ್ಜಿ, ಖಾಲಿ ವಿಡಿಯೋ ಮಾತ್ರ. ಅಮ್ಮ ಕವನ ಸಂಚೇತ. ಆಯ್ತು, ರುಚಿ ಇತ್ತು. ಅಂದ್ರೆ ನಮಸ್ಕಾರ. ಆಣೆ ವನಸಾಂಡೆ ಎಂಜಾತರು ವನಸು ಆಯಾಡ ನನ್ನ ಬಿದಾಂಡೆ ಇಲ್ಲ ಅಲ್ಲ ಬೇರೆ ಮೂಲು ಕುಲ್ದಿನ ಮಿತ್ತು ಫ್ಯಾನ್ ಉಂಡು ಐಕು ಮೂಲು ಕುಲ್ದಿ. ಫ್ಯಾನ್ಲ ಬೋರ್ಡ್ಗೆ ಅವಲ ಬೋರ್ಡ್ಗೆ. ಫೋಟೋ ಎక్కడ ಫೋಟೋ ಬರ್ಬೋದು. ಫೋಟೋ ತೆತ್ತಾರೆ, ಫೋಟೋ ತೆತ್ತಾರ. ಅವು ಏನು ತೂಪ ಏನು. ಆರೆ ಮಲ್ಲ ಸಬ್ಸ್ಕ್ರೈಬರ್ ಬಾರೆ ಸುರು ತೂಪುನಾರೆ. ವಿಡಿಯೋ ಯಾನ್ ಅಪ್ಲೋಡ್ ಮಾಡ್ತೀರ ಸುರು ತೂಪುನಾರೆ. ಮಾತ್ರ ಹೆಂಗಿದೆ ನನ್ನ ಬೈಜಿದ ನಿನ್ಗೆ. ಅವು ಹೆಂಗೆ ಹುಷಾರಿದ್ದೀವಿ ಅಂತ ಅಂಚ ಬಿಸಿ ಇತ್ತು ರಾತ್ರಿ ಮತ್ತೆ. ಮಲ್ಲ ಡಾನ್ ಆಯ್ತಾ ಬನ್ನಿ. ದಪ್ಪ ಮೀಟದೆ ಇಂಚು ಮೀಟದೆ ಆಯ್ ಮಲ್ಲ ಡಾನ್ ಆಯ್ತು. ಒಂಚೂರು ಜಾಗ್ರತೆ ಅಲ್ಲ. ಕ್ಯಾಮರಾದ ನೆರ್ಪುಣ್ಯ ಹುಡುಗಿ ಮೂಲು ನಿಕ್ ಬೋರ್ಡ್ ಒಂದಿಜ್ಜಿ, ಇರಾದಾಗ ಬೋರ್ಡ್ ಒಂದಿಜ್ಜಿ. ನಾರಾಯಣ ಮದ್ಮೆ ಮುಗಿಡು ಮದ್ಮೆ ಮುಗಿದ ನಮ್ಮ ಪಿದಾಡಿಯ ಮೂಲು ಬೆಡಿ ಮುರುಗನ್ ತೂಲಿ ನಿಕುಲು ಎಂಕುಲು ಬೆಡಿ ಮುರುಗನ್ ಓಲೇರು ನಾಡೊಂದು ಉಪ್ಪುನಾಗ ನಮ್ಮ ಬೆಡಿ ಮುರುಗನ್ ಮೂಲುಲ್ಲೇರು ರೆಡ್ ರೆಡ್ ಐಸ್ ಕ್ರೀಮ್ ತಿಂದಿಲ್ಲ ಎಂಚ ಒಂದೊಂದು ಇರ್ತಿಲ್ಲ. ಹಾ. ಈಗ ಗಾಡಿ ಅನ್ನ ರೊಟ್ಟಿ ಒಂದು ಕತ್ತಲ್ಲ ಗೊತ್ತೇಜಿ. ಬಾಯ್ ಬಾರ ಬಸಟ. ನಾನು ಬಸ್ ರೂಪಾಯಿ. ಸರಿ, ಬಾಯ್ ಬಾಯ್. ಆರು ವೈಟಿಗೆ. ಆರು ಬಸಟ್ಟಿಗೆ ಗೋಪ್ರೋ ಚಾರ್ಜ್ ಇಪ್ಪಂದೆ ಪವರ್ ಬ್ಯಾಂಕ್ ಚಾರ್ಜ್ ಇದ್ದು ಮತ್ತೆ ವೀಡಿಯೋ ಮಾಡ್ತದಲ್ಲ. ಸೊ ವೀಡಿಯೋನು ತೀನಕ್ಕೆ ಮಾತಾಡಿಲ್ಲ. Thanks. Video ಇಷ್ಟ ಲೈಕ್ ಮಲ್ಪಲಿ, ಇಷ್ಟ ಆಯ್ತು ಡಿಸ್ಲೈಕ್ ಮಲ್ಪಲಿ, ಏನೋ ಬೋರ್ಡ್ ಅಂಡಲ್ಲ ಮಲ್ಪಲಿ. ಬಕ್ಕ ನಮ್ಮೊಟ್ಟಿಗೆ ತುಳುನಾಡ ಎಡಿಟರ್ ಎಲ್ಲ ಒಳ್ಳೆ ಇರುತ್ತೆ. ಯೋ ಬ್ರೋ. ಓಕೆ, ಬಾಯ್ ಬಾಯ್. ಬಸ್ ఉంది. ಬಸ್ ತಗೊಳ್ ಮತ್ತೆ ಕಾತು ಕುಲ್ದಾರ ಅಂದು. ನೀಕು ಯಾ ಬಿದಾಡ್. ಅತ್ತು ಗಟ್ಟಿ ಜೈದಾರ ಗೊತ್ತುಜ್ಜಿ. ಬಿದಾಡ್ ನೆಜ್ಜಿ. ಡ್ರೈವರ್ ಇತ್ತಾಯನಾ?